ತೌತೆ ಪುಲಿಗೊದ್ದೆಲಿಗೆ ಉರ್ದ ಬೇಳೆದ ಕಮ್ಮೆನ ತಾರದೆಂದೆಡ್ ನಮ್ಮ ರೋಸ್ಟ್ ಮನ್ಪುನತೆ ಬಾರಿ ಕಮ್ಮೆನ. ನಮ್ಮ J K pure oil pure life ಎಣ್ಣೆದ ಮಿಲ್ ಉಂಡುಗೆ ನಮ್ಮ ಮಲ್ಪೆಡುಂಡು ಬಕ ತಿಮ್ಮಪ್ಪ ಹೋಟೆಲ್ the opposite day ಉಂಡಾಗನ Kudonji branch. Parkala bus stop, bus stop ಉಂಡುಗೆ ಕುಡೊಂಜಿ mill. ಅಂಚ ಮೂಜಿ ಮಿಲ್ ಉಂಡಾಗನ. ಒಂದು ಮರೊಟ್ಟು ಮಲ್ಪುನು, ಮರತ ಗಾಣದ ಗಾಣೋಡು ಮಲ್ಪುನ ಎಣ್ಣೆ. ಆರು ಒಂದು ತಿಂದಿಲ್ಲ ಈತೆ ಅನ್ಪಿನ ಆರು ಯಾರೇ ವಿಡಿಯೋ ಅಲ್ಪ ಯಾರು ಪನ್ಪಿನ ಇಂಕ್ ಯಾನ್ ಅರಡ ಮಂಡಿ ಇರ್ ಪೋಲಿ ಪಿದಡಂಬಲೆ ಪೊರ್ಲಾಲೆ ಅಟಿಲ್ ಮಲ್ಪೆರಡು ಮಂಡೆ ಐಗ ಯಾನ್ ಪಿದಡ್ದ ಹಂಗೆ ಪೊರ್ಲಾತೆಗೆ. ಇದು ಕಲರ್ಫುಲ್ ಅದು ತೋಜೊಂದುಂಡು. ಹಾ, ಕಮ್ಮೆನದಲೆಗೆ ಎಡ್ಡೆ ಬರೊಂದುಂಡು. ತೌತೆದ ಕಜಿಪ್ಪು ಇಂಚ ಓಪನ್ ಆದ್ ಉಪ್ಪುಂಟುಲೆ ತೌತೆ. ಐತೊಡ ತೌತೆದ ಬೇಯ್ದಿನ ನೀರು ಉಪ್ಪುಣದೆ. ತೌತೆ ಗೊದ್ದೆಲ್ ಮಲ್ತಿನದು ಇಲ್ಲಡ್ ಮೀನ್ ಇತ್ತೆಡ ಇಂಕ ಸುರುಕು ಒಂದ್ ತಟ್ಟೆ ಬೋಡು. ಅಮ್ಮ ತಗೊಂದಿಲ್ಲೇರು. ತೌತೆ ಪುಲಿ ಗೊದ್ದೆಲ್ ನಿಂಗೆ ರೊಟ್ಟಿಲೆ ತಿನ್ನೋಲಿ, ಬಾರಿ ರುಚಿ ಆಪುಂಡು ಅವು ರೊಟ್ಟಿ ತಿನ್ರೆಗ್. ಮಾತೆರೆಗ್ಲ ಸೊಲ್ಮೆಲು. ಯಾನ ನಿಕ್ಲೆನ ಮೋಕೆದ Priyanka Santosh. Welcome back to my YouTube channel ತುಡರದ ಬೊಲ್ಪು. ಇನಿ ಯಾನ ನನೊಂಜಿ ವೆಜ್ ರೆಸಿಪಿ ದೊಟ್ಟುಗು ಬೈದೆ. ಸುಮಾರು ಜನ ಪನೊಂದಿತ್ತೆರ್ ವೆಜ್ ರೆಸಿಪಿ ಪಾಡ್ಲೆ, ವೆಜ್ ರೆಸಿಪಿ ಪಾಡ್ಲೆ. ಅಂಚಾದ ನನೊಂಜಿ ವೆಜ್ ರೆಸಿಪಿ ದೊಟ್ಟು ಬೈದೆ. ಅವು ಬೇತೆ ಓಲತ್, ಉಡುಪಿ ಸ್ಟೈಲ್ದ ನಮ್ಮ ತೌತೆದ ಪುಲಿಕೊದ್ದೆಲ್. ಇತ್ತೆ ನಮಕ್ ತೌತೆ ಪುಲಿಗೊದ್ದೆಲ್ ಮಲ್ಪೆರೆಗೆ ತೌತೆ ಬೋಡು. ಅವು ತೌತೆ ಗೆತ್ತೊನಗಲ ಅಂಚನೆ ಪಚ್ಚ ಪಚ್ಚ ಉಪ್ಪುನ ತೌತೆ ಗೆತ್ತೊಂಡ್ರಲ್ಲಿ ಇಂಚೆಂಚೆ ಒಂತೆ ನಮಕ್ ಮಂಜೊಲ್ ಮಂಜೊಲ್ದ ಲಕ್ಕ ಉಪ್ಪುಡ್ಗೆ ತೌತೆ. ಅವು ಬಾರಿ ಎಡ್ಡೆ ಉಪ್ಪುಂಡ್ಗೆ. ಪಚ್ಚ ಪಚ್ಚ ಇತ್ತಿನ ತೌತೆ ಜಾಸ್ತಿ ಕೈಪೆ ಉಪ್ಪುಂಡು ಅಂದ್ ಪನ್ಪೆರ್. ಉಂದೆಕ್ ನಮಕ್ ಒಂಜಿ ತೌತೆ ಬೋಡು. ಆಯ್ಡ್ ಬೊಕ್ಕ ತುಲೆಯಾನ್ ಮಸಾಲ ಮಲ್ಪೆರೆಗ್ ಒಂಜಿ ಆತ್ ಬಗೆ ಸಾಮಾನ್ ಪೂರ ಗೆತ್ತೊಂದೆ. ಏನ ಮಾತ ಗೆತ್ತೊಂದೆ ಅಂದ್ ಪನ್ಪೆ. ಮುಲ್ಪ ಒಂಜಿ 10 ಮುಂಚಿ ಗೆತ್ತೊನೊಡು. ನಮ್ಮ ಕೆಂಪು ಮುಂಚಿ 10 ಗೆತ್ತೊನೊಡು, ಖಾರ ಕಮ್ಮಿ ನಮಕ್. ಆಯ್ಡ್ ಬೊಕ್ಕ ಒಂಜಿ ರಡ್ಡರೆ ಚಮಚದಾತ್ ಕೊತ್ತಂಬರಿ ಬೀಜ ಗೆತ್ತೊನೊಡು. ಯಾನ್ ಒಂದೇ ಚಮಚೋಡು ಗೆತ್ತೊಂದಿನಿ. ಆಯ್ಡ್ ಬೊಕ್ಕ ಕೊತ್ತಂಬರಿ ಪೊತ್ಪನಗ ನಮಕ್ ಬೇಸೊಪ್ಪು ಬೋಡು. ಆಯ್ಡ್ ಬೊಕ್ಕ ಒಂಜಿ ಚಮಚದಾತ್ ಸಾಸೆಮಿ. ಆಯ್ಡ್ ಬೊಕ್ಕ ಅರ್ಧ ಚಮಚ, ಅರ್ಧ ಮುಕ್ಕಾಲು ಚಮಚದಾತ್ ಜೀರಿಗೆ, ಜೀರಿಗೆ ಕಮ್ಮಿ ನಮಕ್. ಆಯ್ಡ್ ಬೊಕ್ಕ ಉರ್ದ ಬೇಳೆ ಗೆತ್ತೊನೊಡು. ಉರ್ದ ಬೇಳೆ ಒಂಜಿ 2 ಚಮಚದಾತ್ ಗೆತ್ತೊನ್ನೆ. ಉಂದು ನಮ್ಮ ತೌತೆ ಪುಲಿ ಕೊದ್ದೆಲಿಗೆ ಉರ್ದ ಬೇಳೆದ ಕಮ್ಮೆನ ಅವು ಮಸ್ತ್ ಲಾಯ್ಕ್. ಆ ಮಸಾಲೆ ಒಂಜಿ ಬಾರಿ ಕಮ್ಮೆನ ಬರ್ಪುಂಡು ಉರ್ದ ಬೇಳೆ ಪಾಡ್ನೆರ್ದವರ. ಅಂಚಾದ್ ಉರ್ದ ಬೇಳೆ 2 ಚಮಚ. ಬೊಕ್ಕ ಉರ್ದ ಬೇಳೆ ನಮ್ಮ ಎಣ್ಣೆಡ್ ಪೊತ್ಪನಗ ನಮಕ್ ಒಂಜಿ ಗೆರೆ ಬೇಸೊಪ್ಪು ಬೋಡು. ಆಯ್ಡ್ ಬೊಕ್ಕ ಒಂಜಿ ಚಮಚದಾತ್ ಮಂಜೊಲ್ದ ಪೊಡಿ. ಬೊಕ್ಕ ಯಾನ್ ಒಂಜಿ ನೀರುಳ್ಳಿಡ್ ಅರ್ಧ ನೀರುಳ್ಳಿ ಮಸಾಲ ಕಡೆನಗ ಗೆತೊನುವೆ. ಆಯ್ಡ್ ಬೊಕ್ಕ ಬೊಕ ಅರ್ಧ ನೀರುಳ್ಳಿ ತೌತೆನ್ ನಮ್ಮ ಬೇಯ್ಪಾವತಿ ಅಪಗ ಗೆತೊನೊಡು. ಬೊಕ್ಕ ಒಂಜಿ 4-5 ಎಸಳು ಬೆಳ್ಳುಳ್ಳಿ, ಒಂಜಿ ಗಡಿ ತಾರೈನ್ ಪಿರೆದಿಗೆ ತೊಂದೆ ಎಂಕಲ್ ಮುಲ್ಪ. ಇತ್ತೆ ನಮ್ಮ ರೆಸಿಪಿಗಿನ ಸುರು ಮಲ್ಪುಗ. ನಮಕ್ ನೀರುಳ್ಳಿ, ಬೆಳ್ಳುಳ್ಳಿ ಬೊಕ ತಾರೈ, ಮಂಜೊಲ್ ಮಾತ ಪೊತ್ಪೆರೆಗಿಜ್ಜಿ ಎಣ್ಣೆಡ್. ಬೊಕ ಈತ್ ಬಗೆ ಉಂಡತೆ, ಅವೆನ್ ನಮಕ್ ಎಣ್ಣೆಡ್ ಪೊತ್ಪೊಡು. ಇತ್ತೆ ಯಾನ್ ರೆಸಿಪಿನ ಸ್ಟಾರ್ಟ್ ಮನ್ಪುವೆ. ಓಕೆ, ಇತ್ತೆ ಯಾನ್ ಮಸಾಲ ಪೂರ ಎಣ್ಣೆಡ್ ಪೊತ್ಪೆ. ಅಮ್ಮ ಇತ್ತೆ ತೌತೆ ಮೂರುವೆರ್. ಉಂದೆಕ್ ತೌತೆ ನಮ್ಮ ಎಂಚ ಮೂರೊಡು ಗೊತ್ತುಂಡಿ? ನಮ್ಮ ನಾರ್ಮಲ್ ಆದ್ ತೌತೆ ಮೂರತ್ತೆ ಅಂಚ ಮೂರೆಗಿಜ್ಜಿ. ಅವು ನಡು ನಡುಟು ಕಟ್ ಕಟ್ ಪಾರ್ದು, ಅತ್ತೆ ಅಮ್ಮ, ಸೀಲ್ ಸೀಲ್ ಪಾರ್ದು ನಮ್ಮ ತೌತೆ ಮೂರುಡು. ಅವು ಎಂಚ ನಮ್ಮ ತೋಜದ್ ಕೊರ್ಪೆರ್. ಬೊಕ ಒಂದು ಭಟ್ರೆನ ಶೈಲಿದ ನಮ್ಮ ತೌತೆ ಪುಲಿ ಗೊದ್ದೆಲತ್ತು. ನಮ್ಮ ಉಡುಪಿದಾಗಲ್ ಪೂರ ಹೆಚ್ಚಾದ್ ಇಲ್ಲಡ್ ಇಂಚೆನೆ ಮಲ್ಪ ಬಾರಿ ರುಚಿ ಆಪುಡು. ಬೊಕ ಬಾರಿ ಬೇಗಲ ಆಪುಡು ಈ ಒಂಜಿ ರೆಸಿಪಿ. ಇತ್ತೆ ತೌತೆ ಮೂರುವೆರಮ್ಮ. ಐಟ್ ನಡುಡು ಕೈಪೆ ಉಪ್ಪುಂಡತೆ ಅಮ್ಮ? ಇಜ್ಜೆ, ಪಚ್ಚದ ಐಟ್ ಉಪ್ಪುಂಡೆ. ಹಾ, ಅಂಚ ಅಮ್ಮ ಯಾಪಲ ಎಂಕ್ ತೌತೆ ಕನ್ನಗ ಒಂದು ಒಂತೆ ಮಂಜೊಲ್ ಮಂಜೊಲು ಕೆಂಪು ಕೆಂಪು ಉಪ್ಪುನ ತೌತೆ ಕನ್ಲ, ಬೊಕ ಪಚ್ಚ ಪಚ್ಚ ಉಪ್ಪುನ ತೌತೆ ಕನೊರ್ಚು ಅನ್ಪೇರು. ಬೊಕ ಒಂದೇನು ಲುಂಬೆರೆ ಉಂಡು ನಮಕ್ ನೀರಿಡತೆ. ಬೇಯರೆ ದಿವಡತೆ. ಬೆಲ್ಲ ಪಾಡೋಡು. ಹ್ಞೂ ಹ್ಞೂ ಐತ ಬೊಂಡು, ಅವು ತೌತೆದ ಬೊಂಡು ಅವು ಗೆಪ್ಪುಂಡು ನಮ್ಮ. ಇಜ್ಜಿಡ ಒಂಚೂರು ಕೈಪೆ ಉಪ್ಪುಂಡು ಅವತೆ. ಇದೆ ಮೂರುಂತುಲೆ ಅಂಚನೆ ಮೆಲ್ಲ ಮೆಲ್ಲ ಮೂರ್ಲೆ ಅಮ್ಮ. ಸಬ್ಸ್ಕ್ರೈಬರ್ನಗಲೆ ಗೊತ್ತಾಪುಜಿ ತುಲೆ. ಫಸ್ಟ್ ಗಿಂಚ ಗೆರೆ ಪಾಡೋಡು. ಒಂಜಿ 2 3 4 5 ಗೆರೆ ಮುಟ್ಟ ಪಾಡೋಡು ಅತ್ತೆ. ಆತತ್ ಮಲ್ಲ ಬೊರ್ಚಿ, ಕಿಂಜ ಮಲ್ಪುಲೆ. ಹಾಂ, ಹ್ಞೂ, ಪುಲಿಗೋಜೆ ಲಾಯ್ಕ್ ಆಪುಂಡು ಅವು. ಬೊಕ ಯಾನ್ ಪನ್ಪ ಅವು ಎಂಚ ತಿನ್ಪಿನ ತಿನ್ನಾಗ ಏನಕ್ಕೆ ಅವು ಗೆರೆ ಪಾಡುವೆರು. ಅವು ಗೆರೆ ಪಾಡುವತೆ ನಮ್ಮ ಇಂಚ ತೌತೆದ ಡ್ಯೂಟಿ ಇಂಚ ಗೆರೆ ಉಪ್ಪುಂಡು. ಇಂಚ ಗೆರೆ ಪಾಡುದಲೆ ಒಂದು ಬೆಯ್ಯನಗ ಮುಲ್ಪ ಒಂತೆ ಓಪನ್ ಆಪುಂಡು. ಆಯ್ಡ್ ಬೊಕ್ಕ ನಮಕ್ ಅವು ತಿನ್ನಗ ಲಾಯ್ಕ್ ಆಪುಂಡು. ಅವು ಎಂಚ ಅಂದೆ ಅನ್ ಬೊಕ್ಕ ತೋಜವೆ ನಿಗಲೆ. ಇತ್ತೆ ಅಮ್ಮ ತೌತೆ ಮೂರಡು, ನಮ್ಮ ಮುಲ್ಪ ಮಸಾಲೆ ಪೊತ್ಪುಗ, ಸಾಮಾನ್ ಪೂರ ಪೊತ್ಪುಗ. ಇತ್ತೆ ಒಂಜಿ ಮಣ್ಣದ ಬಾಜನ ಇಜ್ಜಿಡ ಓಣಲ ಆಪುಂಡು, ಕರ್ಬದಲ ಆಪುಂಡು. ಕಾವೆಲ್ ತೊನ್ನೆ ಒಂತೆ ಬೆಚ್ಚಾವಡು. ಇತ್ತೆ ಕಾವೆಲ್ ಬೆಚ್ಚಾವಡು ಬೊಕ ಎಂಡ ಸುಮಾರು ಜನ ಕೇಂದಿತ್ತೆರ್ ನಿಗುಲು ಒಂದು ತಾರದೆಣ್ಣೆ ಒವು ಉಪಯೋಗ ಮಲ್ಪುನ್ ಪಂಡದು ಮಿಲ್ಲುಡು ಯಾನ್ ದುಂಬು ಪೂರ ತೊಟ್ಟೆಡ್ ಬರ್ಪುಂಡತೆ ತಾರದೆಣ್ಣೆ ಅವೇನ್ ಪೂರ ಪತರೊಂದಿತ್ತೆ. ಕೊರೋನಾ ಶುರು ಆಂಡತೆ, ಕೊರೋನಾಡ್ ಬೊಕ ನಮ್ಮ ಮಾತೆರ್ಲ ಒಂಚೂರು ಆರೋಗ್ಯದ ಬಗ್ಗೆ ಕಾಳಜಿ ವಹಿಸಾರೆಗ್ ಜಾಸ್ತಿ ಸುರು ಮಲ್ತ. ಆ ಟೈಮ್ಡ್ ಉದ್ಯೋರಡ್ ಒಂಜಿ ಮಿಲ್ ಇತ್ತುಂಡು, ನಮ್ಮ ಉದ್ಯೋರ ಮೇಲ್ಪೇಟೆಡ್ ಒಂಜಿ ಮಿಲ್ ಮಿಲ್ಲುಂಡು. ಆ ಮಿಲ್ಗ್ ಪೋದೆ ಅಂತ ತಾರದೆಣ್ಣೆ ಕಂತೊಂದಿತ್ತೆ. ಅಪ್ಪಗಲ್ ಪನೊಂತೆರ್ ತಾರದೆಣ್ಣೆ ಎಡ್ಡೆ ನಮ್ಮ ಜೀವಕ್ಕೆ ಬಂದು ತಾರದೆಣ್ಣೆ ಕಂತೊಂದಿತ್ತೆ. ಆಡ್ ಬೊಕ ಎಂಕುಲು ಕಪ್ಪೆಟ್ಟು ಶಿಫ್ಟ್ ಆಯ. ಕಪ್ಪೆಟ್ಟು ಶಿಫ್ಟ್ ಆಯ ಬೊಕ್ಕ ಮುಲ್ಪ ನಮ್ಮ ನಿಸರ್ಗ ಪಂದ್ ಒಂಜಿ ಹೈವೇಡ್ ಉಂಡು, it's flyover ಆವೊಂದುಂಡು ಅಂಬಲ್ಪಾಡಿ ಅಲ್ಪ ಹೈವೇಡ್ ನಿಸರ್ಗ ಪಂದ್ ಒಂಜಿ ಉಂಡು. ಅಲ್ಪ ಪೋದಿಯಾನ್ ಮರತ ಗಾಣದ ಎಣ್ಣೆ ಕಂತೊಂದಿತ್ತೆ. ಇತ್ತೆ ಮೊರಣಿ ಇತ್ತೆ ಎಂಕನ ಶಾಲೆದ ಒಂಜಿ ಪೊಣ್ಣ ನಮ್ಮೊಲ್ಲೆರ್ ಆರು ಅಗಲ್ನ ಒಂಜಿ ಎಣ್ಣೆದ ಮಿಲ್ ಉಂಡುಗೆ ನಮ್ಮ ಮಲ್ಪೆಡ್ ಉಂಡು. ಬೊಕ ಒಂದು ಆದಿಡುಪಿಡ್ ತಿಮ್ಮಪ್ಪ ಹೋಟೆಲ್ ಉಂಡತೆ, ತಿಮ್ಮಪ್ಪ ಹೋಟೆಲ್ದ ಎದುರು ಗಡೆ ಪಂಡ ಆಪೋಸಿಟ್ ಡೇ ಉಂಡು ಅಗನ ಕುಡೊಂಜಿ ಬ್ರಾಂಚ್. ನನೊಂಜಿ ಬ್ರಾಂಚ್ ಬತ್ತದ ಅವು ಪರ್ಕಳ ಬಸ್ ಸ್ಟಾಪ್ ಉಂಡತೆ ನಮ್ಮ ಮಣಿಪಾಲಾದ ಹಿರಿಯಡ್ಕಂಚ ಪೋಪ ಅಲ್ಪ ಪರ್ಕಳ ಬಸ್ ಸ್ಟಾಪ್ ಬಸ್ ಸ್ಟಾಪ್ ಉಂಡುಗೆ ಕುಡೊಂಜಿ ಮಿಲ್. ಅಂಚ ಮೂಜಿ ಮಿಲ್ ಉಂಡಗನ್ನ ತುಲಿ ಅಗಲ್ಡ ಕೇವಲ ತಾರದೆಣ್ಣೆ ನಮ್ಮ ಒಂದು ಕೋಲ್ಡ್ ಪ್ರೆಸ್ಡ್ ಮಾತ್ರ ಉಂದು ಮರೊಟ್ಟು ಮಲ್ಪುನು ಮರತ ಗಾಣದ ಗಾಣೋಡು ಮಲ್ಪುನ ಎಣ್ಣೆ. ಅಗಲ್ಡ ಕೋಲ್ಡ್ ಪ್ರೆಸ್ಡ್ ಉಂಡು ತಾರದೆಣ್ಣೆ, ಅಂಚೆನೆ ವುಡ್ ಪ್ರೆಸ್ಡ್ ಉಂಡು. ಯಾನ್ ಉಪಯೋಗ ಮಲ್ತೊಂದು ಉಪ್ಪುನು ಕೋಲ್ಡ್ ಪ್ರೆಸ್, ಏಪಲ ಆಟಿಲ್ ಮಲ್ಪನ ಕೋಲ್ಡ್ ಪ್ರೆಸ್ ಉಪಯೋಗ ಮಲ್ಪುನು. ಆಯ್ಡ್ ಅಗಲ್ಡ ನಮ್ಮ ಸನ್ಫ್ಲವರ್ ಆಯಿಲ್ ಉಂಡು, ಆಯ್ಡ್ ಬೊಕ್ಕ ಸಾಸೆಮಿದ ಮಸ್ಟರ್ಡ್ ಆಯಿಲ್ ಉಂಡು, ಸೆಸೆಮೆ ಆಯಿಲ್ ಉಂಡು, ಎಳ್ಳೆಣ್ಣೆ, ಆಯ್ಡ್ ಬೊಕ್ಕ ದೀಪದ ಎಣ್ಣೆ ಉಂಡು, ಆಯ್ಡ್ ಬೊಕ್ಕ ನೆಲಕಡಲೆದ ಎಣ್ಣೆ ಉಂಡು. ಅಂಚ ಮಸ್ತ್ ಬಗೆತ ಎಣ್ಣೆ ಉಂಡು. ಸಾಧ್ಯ ಆಂಡ ಯಾನ್ ಆಗನ ಮಿಲ್లుಗಳ ಪೋದು ಒಂಜಿ ವಿಡಿಯೋ ಮಲ್ಪೆ, ಅಲ್ಪ ಎಂಚ ಎಣ್ಣೆ ತಯಾರಾಪುಂಡು ಪನ್ಪಿನ ವಿಡಿಯೋಲ ಯಾನ್ ಮಲ್ತು ತೋಜವೆ. ಇತ್ತೆ ಒಂದು ಕಾವಲಿ ಬೆಚ್ಚ ಆತುಂಡು, ಇತ್ತೆ ಎಣ್ಣೆ ಪಾಡ್ಗ. ಬೊಕ್ಕ ಕಾಂಟ್ಯಾಕ್ಟ್ ಡೀಟೇಲ್ ಆದುಪ್ಪಡು, ಅಡ್ರೆಸ್ ಆದುಪ್ಪಡು, ಲೊಕೇಶನ್ ಆದುಪ್ಪಡು, ಮೊಗಲ ಮಾತ ಡೀಟೇಲ್ ಯಾನ್ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪೆ. ಮೊಗಲ ಆನ್ಲೈನ್ ಡೆಲಿವರಿಲ ಉಂಡು ತೋಜೋಡು, ಐತ ಬಗ್ಗೆ ಮಾತ ಮಾಹಿತಿ ಇಲ್ಲ ಯಾನ್ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪೆ. ನಿಕಲೆಗ್ ಎಣ್ಣೆ ಬೋಡಾಂಡ ಮೊಕಲೆಡ ಆರ್ಡರ್ ಮಲ್ಪೆರೆಗ್ ಮದ ಪೊರ್ಚಿ. ಎಣ್ಣೆ ಪಾಡ್ಗ. ನಮಕ್ ಸಾಮಾನ್ ಪೊತ್ಪೆರಿಗೆ ಏತ್ ಎಣ್ಣೆ ಬೋಡು ಆತ್ ಪಾಡೋಡು. ಪಾಡ್ದು ಚೂರು ಎಣ್ಣೆ ಬೆಚ್ಚಾವಡು. ಇತ್ತೆ ಎಣ್ಣೆ ಬೆಚ್ಚಾಯ್ ಬೊಕ್ಕ ನಮ್ಮ ಗೆತೊಂದಿನ ಅಂಚಿತ್ತಿನ ಕೊತ್ತಂಬರಿ ಬೀಜೊನ ಈಗ ಪಾಡೋಡು. ಕೊತ್ತಂಬರಿ ಪಾಡ್ದು ನಮ್ಮ ಒಂಜಿ ಗೆರೆ ಬೇಸೊಪ್ಪು ಪಾಡೋಡು. ಒಂದು ಮಸ್ತ್ ಸುಲಭ, ಬ್ಯಾಚುಲರ್ಸ್ಗೆ ಪೂರ ಮಸ್ತ್ ಸುಲಭ ಆಪುಂಡು. ನಿಗುಲ್ ಮಸಾಲ ಮತ ಯಾನ್ ಪನ್ಲಕ್ಕ ಮಲ್ಪುಲೆ. ಇತ್ತೆ ಕೊತ್ತಂಬರಿ ಬೊಕ್ಕ ಬೇಸೊಪ್ಪು ಪಾಡ್ದು ಎಡೇನ ಇಂಚ ಮಿಕ್ಸ್ ಮನ್ಪೊಡು. ಆಡೊಕ್ಕ ಸಾಸೆಮಿಗೆ ತೊಂದತೆ ಸಾಸೆಮಿ ಅವೇನು ಪಾಡೋಡು. ಬೊಕ್ಕ ಜೀರಿಗೆ ಪಾಡೋಡು. ಒಂದು ಮೂಜೇನು ನಮ್ಮ ಕೊತ್ತಂಬರಿ ಜೀರಿಗೆ ಬೊಕ್ಕ ಸಾಸೆಮಿ ಬೊಕ್ಕ ಬೇಸೊಪ್ಪು ಪಾಡ್ದು ಒಟ್ಟುಗವೇನು ಪೊತ್ಪೊಡು. ಅವು ತಾರದೆಣ್ಣೆಡ್ ನಮ್ಮ ರೋಸ್ಟ್ ಮನ್ಪುನತೆ ಬಾರಿ ಕಮ್ಮೆನ. ಬೊಕ್ಕ ನಮ್ಮ ಮೀನ್ ಫ್ರೈ ಲ ಪೂರ ಅಂಚೆನೆ ತಾರದೆಣ್ಣೆಡ್ ನಿಗಿಲ್ ಮಲ್ಪುಲೆ, ಐತ ರುಚಿಯೇ ಬೇತೆ. ಯಾನ್ ನನೊರ ಮೀನ್ ಫ್ರೈ ಮಲ್ತದ್ಲ ನಿಗಲ್ಲಿ ತೋಜವೆ ತಾರದೆಣ್ಣೆ. ಯಾನ್ ತಾರದೆಣ್ಣೆನೆ ಪಾಡುನು ಪೂರೇಕ್ಲ, ನಿಗಲ್ ತೂದುಪ್ಪರೆ ಯಾನ್ ಪಂದುಪ್ಪೆ. ಬೊಕ್ಕ ಎನ್ನ ಡಿಸ್ಕ್ರಿಪ್ಷನ್ ಇಡ್ಲ ನಿಗಲ್ ತೂದುಪ್ಪರು, ಯಾನ್ ಐಟ್ ಪಾಡ್ದುಪ್ಪೆ ಕೊಕೊನಟ್ ಆಯಿಲ್ ಬಂದು. ಇತ್ತೆ ತುಲೆ ಲಾಯ್ಕ್ ಕಮ್ಮೆನ ಬರೊಂದುಂಡು. ಅಂಚೆನೆ ಕೊತ್ತಂಬರಿದ ಕಲರ್ಲ ಚೇಂಜ್ ಆತುಂಡು ತುಲೆ. ಇತ್ತೆ ನಮ್ಮ ನಿಂಗೆ ಎತ್ತದು ಒಂಜಿ ಬಾಜನೊಗು ಪಾಡ್ಗ, ತೂ ಮೆಲ್ಲದಿಲೆ ಎತ್ತದು ಬಾಜನ ಪಾಡ್ಗ. ಇತ್ತೆ ಅವೇ ಬಣಲೆಗ್ ಅತ್ತಡ ಅವೇ ಬಾಜನೊಗು ನಿಗಲು ಚೂರು ಎಣ್ಣೆ ಪಾಡ್ಲೆ. ಚೂರು ಎಣ್ಣೆ ಪಾಡ್ದು ನಮ್ಮ ಇತ್ತೆ ನಮ್ಮ ಪುಲಿ ಕೊದ್ದೆಲ್ದ ಮೇಯ್ನ್ ಇಂಗ್ರೀಡಿಯೆಂಟ್ ಅವು ದಾದಂದು ಪಂಡ ಉರ್ದ ಬೇಳೆ. ಒಂದು ಕಮ್ಮೆನ ಹಾಪೊಡು ಉರ್ದ ಬೇಳೆನ ಪಾಡೋಡು, ಬೆಚ್ಚ ಉಪ್ಪುಂಡು ಮಣ್ಣದ ಬಾಜನೊಡು ಮಲ್ತಾರಡ. ಅಂಚ ಅದು ತೂ ಕಮ್ಮಿದಿಲೆ ಬೊಕ ಬೇಸೊಪ್ಪು ಪಾಡ್ದು ಲಾಯ್ಕ್ ಮಂತ್ ಪೊತ್ಪೊಡು. ಇತ್ತೆ ಉರ್ದ ಬೇಳೆದ ಕಲರ್ ಚೇಂಜ್ ಆಪುಂಡು, ಅದಾಗ ಆಣಂದ ಲೆಕ್ಕ ಬೊಕ ಕಮ್ಮೆನ ಬರ್ಪುಂಡು. ಇತ್ತೆ ತುಲೆ ನಮ್ಮ ಉರ್ದ ಬೇಳೆಲ ಎಡ್ಡೆ ಕಾಯ್ದುಂಡು. ಐತ ಕಲರ್ ತುಲೆ ಕಡೆ ಬೊಲ್ದು ಇತ್ತಂಡು, ಇತ್ತೆ ಒಂತೆ ಅಂತೆ ಕೆಂಪು ಕೆಂಪು ಅವಂಬ ಇದ್ದು ಇತ್ತೆ ಆತಂಡು. ಇತ್ತೆ ನಮ್ಮ ಒಂದು ಎಂಗೆಪ್ಪುಗ ಇತ್ತೆ ಆತಂಡು ಉರ್ದ ಬೇಳೆಲ ನಮ್ಮ ರೋಸ್ಟ್ ಮಲ್ತ. ಇತ್ತೆ ನಮ್ಮ ಮುಂಚಿ ಮುಂಚಿಲ ಅಂಚೆನೆ ಒಂತೆ ಬೆಚ್ಚ ಆವೊಡವು. ಚೂರು ಎಣ್ಣೆ ಪಾಡ್ಗ ನಮ್ಮ ಚೂರು ತಾರದ ಎಣ್ಣೆ ಪಾಡ್ದು ಮುಂಚಿನ ಒಂತೆ ಪೊತ್ಪುಗ ನಮ್ಮ ಇಂಚ ಎಣ್ಣೆ ಪೂರ ಮಿಕ್ಸ್ ಆವಡವು. ಬೊಕ ದಾಲ ತೂದಾಲ ದೀವೊಡಂದಿಜ್ಜಿ ಮಣ್ಣದ ಬಾಜನೊಡು ಅವು ಬೆಚ್ಚೊಪ್ಪುಣತೆ ಐಟ್ಟೆ ಅವು ಕಾಯುಂಡು. ಇತ್ತೆ ನಮ್ಮೊಂದು ಬಂದ್ ಮಲ್ಪುಗ ಯಾವು ಒಂದು ಚಪ್ಪೆ ಆವಡು ದೀಕ ಇಂಚಿದ ಮೇಡ್ ದೀಕ ಚಪ್ಪೆ ಆವೆರೆಗ್ ಉಂದುಲ ಮತ್ತೆ ಚಪ್ಪೆ ಆವಡು. ನಮ್ಮ ಬೆಳ್ಳುಳ್ಳಿ ಬೊಕ್ಕ ನೀರುಳ್ಳಿ ಬೊಕ್ಕ ಮಂಜೊಲು ಬೊಕ್ಕ ತಾರೈ ಉಂದೇ ನಮ್ಮ ಪಜ್ಜಿ ಪಾಡ್ರೆಗ್ ಉಪ್ಪುನು. ಅವೇನು ಎಣ್ಣೆ ಪೂರ ರೋಸ್ಟ್ ಮಲ್ಪೆರೆಗ್ ಇಜ್ಜಿ ಆಪಲ. ಇತ್ತೆ ತುಲೆ ತೌತೆ ಪೂರ ಮೂರ್ದಾತಂಡು. ಇತ್ತೆ ಒಂದೇನು ಒಂಚೂರು ಲುಂಬುಗ ನಮ್ಮ ಲಾಯ್ಕ್ ಮಲ್ತದು ಒಂಜಿ ಸಲ ಇಂಚ ಲುಂಬೋಡು. ನಮ್ಮ ತೌತೆ ಮೂರೋಡು ದುಂಬುಲ ಲುಂಬುದುಪ್ಪ ಅಂಡ ತೌತೆ ಮೂರಿ ಬೊಕ್ಕಲ ಒಂಚೂರು ನೀರುಡು ಲಾಯ್ಕ್ ಲುಂಬೋಡು. ನೀರು ಅರ್ಪುಗ ತುಲೆ ನೀರು ಅರ್ತದು. ನಮಕಿತ್ತೆ ಒಂದೇನು ಬೇಯರ ದೇವರೆಗುಂಡು. ತುಲೆ ಒಂಜಿ ಬಾಜನೋಡು ತೌತೆ ಪಾಡೋಡು. ಅಮ್ಮ ಮಲ್ಲ ಮಲ್ಲ ಮೂರ್ದೇರ್ ತೌತೆ ಆ ಜೋಕ್ಲೆಗ್ ಇಷ್ಟ ಮಸ್ತ್. ನಿಗಲೆ ಬೋಡಣ ಅಂತ ಕಿಂಜ ಮಲ್ಪ್ಲೆ ಈ ಹದೊಟ್ಟು ಕಟ್ ಮಲ್ಪ್ಲೆ ನಿಗಲು ಈ ಹದೊಟ್ಟು ಆರು ಒಂದು ತಿಂದಿಲ್ಲ ಈತ. ನಾನು ಅನ್ಪಿನ ಆರು ಯಾರೇ ವಿಡಿಯೋ ಅಲ್ಪ ಯಾರು ಪನ್ಪಿನ ಇಂಕ್ ಪೂರ ಗೊತ್ತುಂಡು ಗೀತಾರೆಗ್ ಆರೆ ವಿಡಿಯೋ ಅಲ್ಪೇರಿಗೆ ನನ್ನ. ಅಯ್ಯೋ ದೇವ. ಇತ್ತೆ ತೌತೆಗ್ ನಮಕ್ ಬೆಯ್ಯರ ದಿವನಗ ಬೆಲ್ಲ ಪಾಡೋಡು. ತುಲಿ ಒಂಜಿ ತುಂಡು ಬೆಲ್ಲ ಇತ್ ಇತ್ತು ಮಲ್ಲ ಬೆಲ್ಲ ಪಾಡ್ಲೆ. ಬೊಕ ರುಚಿ ತೂದು ಪಾಡ್ಲೆ. ಆಯ್ಡ ಬೊಕ ಪುಲಿತ ನೀರು ಪಾಡೋಡು. ದೆ ಪುಲಿತ ನೀರು ಯಾನೆ ಕಡೆ ಒಂಜಿ ಲಿಂಬೆ ಗಾತ್ರದಾತು ಪುಲಿಗೆ ತೊಂದೈತೆ. ಅವೇನು ಇಂಚ ಒಂತೆ ನೀರು ಪಾಡ್ದು ಇಂಚ ಪೊಜಂಕೊಡು. ಬೊಕ ಪುಲಿತ ನೀರು ಪಾಡೋಡು. ಚೂರು ನೀರು ಪಾಡೊನ್ನೆ. ಬೊಕ ಪುಲಿ ಬೆಲ್ಲ ಪೂರ ಕಮ್ಮಿ ಆಂಡ ನಿಗಲ್ ತೂದು ಪಾಡೊಲಿ. ಹೊರ ಹೊರ ಸಿಕ್ಕೆ ಬರಡು ಅದು ನಮಗೆ ಗೊತ್ತಾಪುಂಡು. ಪುಲಿ ಬೆಲ್ಲ ಮತ ಕಮ್ಮಿ ಇತ್ತಂಡ ಪಾಡೊಲಿ ನಿಗಲು. ಮತ್ತೆ ಯಾವು ಬೊಕ ಟೊಮೆಟೊ ತುಲೆ. ಟೊಮೆಟೊ ಲಂಚನೆ ಮಲ್ಲ ಮಲ್ಲನೆ ಮೂರುಡು ಕಿನಿ ಕಿನ್ನಿ ಅತ್ತು. ಒಂದು ಒಂಜಿ ಟೊಮೆಟೊಗೆ ತೊಂದೆ. ಬೊಕ ಎಕ್ಕಡೆ ಅರ್ಧ ಕಡೆರೆಗ್ ಪಾಡ್ದೆ ನೀರುಳ್ಳಿ. ಬೊಕ ಅರ್ಧ ಇತ್ತೆ ಮೂರ್ದು ಪಾಡೋಡು. ಅವು ಸ್ಲೈಸ್ ಇಂಚ ಇಂಚ ಮಲ್ಪೊಡು. ತುಲೆ ಒಂದು ಪಾಡ್ದು ಒಂಜಿ ಚೊಂಬುದಾತ್ ನೀರು ಪಾಡ್ದು ಒಂಚೊಂಬು ಪೂರ ಬೋಡೆ ಅರ್ಧ ಪಾಡುವೆ. ಅವು ತೌತೆ ಬೇಯರಿಗೆ ಬೋಡು ಆತ ಪಾಡ್ಗ. ತೌತೆ ಒಂತೆ ಮುರ್ಕೆರೆ ಬಲ್ಲಿ ಮೇಲ್ ಮೇಲ್ ಇಂಚೊಪ್ಪೊಡು. ಬೊಕ ಒಂಜಿ ಗೆರೆ ಬೇಸೊಪ್ಪು ಬೇಸೊಪ್ಪು ಪಾಡ್ದು ಸಿಕೆ ಬನ್ನಾಗ ಉಪ್ಪು ಪಾಡೋಡು. ಇತ್ತೆ ಸುರುಕೆ ಉಪ್ಪು ಪಾಡ್ರೆ ಇತ್ತೆ ಬೇರೆ ದಿಕ್ಕೊಂದೇನು ಎಣ್ಣೆ ಮತ್ತು ದಾಲ ಪಾಡಜ್ಜಿ. ಕಡೇಕ ನಮಕ್ ಒಗ್ಗರಣೆ ಕೊರೆ ಉಪ್ಪು. ಇದು ಕಲರ್ಫುಲ್ ಅದು ತೋಜೊಂದುಂಡು. ಬೆಲ್ಲ ತೌತೆ ಆಯ್ಡೊಕ ಟೊಮೆಟೊ ನೀರುಳ್ಳಿ ಪೂರ ಪುಲಿತ ನೀರು. ಒಂದೇನು ನಮ್ಮ ಬೇರೆ ದಿಕ್ಕ ಒಂದು ಸಿಕೆ ಬರಡು ತೂ ಫುಲ್ ದಿಲೆ ಬೇಯಡವು. ಇದು ತುಲೆ ತೌತೆ ಅಂಚಿನ ಬೇಯೊಂದುಂಡು. ನಮ್ಮ ಬಕ ಒಂದು ಸಾಮಾನು ಪೂರ ಪೊದ್ದತೆ ಅವಲ ಪೂರ ಚಪ್ಪೆ ಆತಂಡು. ಇತ್ತೆ ಅವೇನು ಪೂರ ಒಂಜೆಕ್ಕೆ ಪಾಡೊಮ್ಮೇನು ತುಲೆ ಪಾಡೊಂದು. ಇತ್ತೆ ಒಂದೇ ನಮ್ಮ ಮಿಕ್ಸಿಡ್ ಸಣ್ಣ ಮಲ್ಪೊಡು. ಒಂತೆಂತೆ ನೀರು ಪಾರ್ದು ಸಣ್ಣ ಮಲ್ಪೊಡು. ಸುರುಕಿತ್ತೆ ಒಂತೆ ಪಾಡೊಮ್ಮೇನು. ಚೂರು ನೀರು ಪಾಡು ನೋಡು. ನೀರು ಪಾಡ್ದು ತುಲೆ ಇದು ಸಣ್ಣ ಆತಂಡು ಬಂದ್ ಮಲ್ಪುಗ ರಪ್ಪಾಪುಡು. ನಮಕಲ್ಲು ತೌತೆ ಸಿಕ್ಕೆ ಬನ್ನಗನೆ ಒಂದು ಸಣ್ಣ ಲಾಪುಡು. ತುಲೆ ತುಲೆ ಇದು ಸಣ್ಣ ಅಡೆ ಅವು ಇದು ಸಣ್ಣ ಅವಡು ಯಾವಿತ್ತು ನಿಂಗೆ ಪುಗ. ನಮ್ಮ ಅಂಚಿಡು ತೌತೆಲ ಒಂಜಿ ಸಿಕ್ಕೆ ಬೈದುಂಡು. ಐಕ್ ಉಪ್ಪು ಪಾಡ್ರೆ ಉಂಡು. ಉಪ್ಪು ಪಾಡ್ಗ. ತುಲೆ ಇಂಚಿಡು ತೌತೆಲ ಸಿಕ್ಕೆ ಬೈದುಂಡು. ತುಲೆ ಸಿಕ್ಕೆ ಬತ್ತಿ ಬೊಕ್ಕ ನಮ ಒಂಜಿ ಚಮಚದಾತ್ ಕಲ್ಲುಪ್ಪು ಒಂಜಿ ಚಮಚ ಯಾವುಂಡು ಬೊಕ್ಕ ತೂಲೆ ನಿಗಲು ಒಂಜಿ ಚಮಚದಾತ್ ಕಲ್ಲುಪ್ಪು ಪಾಡ್ದು ಕುಡೋರ ಬೆರಕೆ ಮಲ್ತದು ನಾನಂತೆ ಬೇಯೋಡವು. ಬೆಲ್ಲ ಮಾತ ನೀರಾತಂಡು ಕರಗದು. ತುಲೆ ಇತ್ತೆ ನಾನ ಲಾಯ್ಕ್ ಬೇಯಡವು. ಇತ್ತೆ ಒಂತೆ ಬೇಯಿ ಬೊಕ್ಕ ನಿಗಲು ಉಪ್ಪು ಪುಳಿ ಬೊಕ್ಕ ಬೆಲ್ಲ ಅವು ಚೀಪೆ ಯಾವ ಪಂಡ ನಿಗಲು ತೂವೊಡು ಬೇಯಡು. ತೂ ಜಾಸ್ತಿ ಎದಿಕ ನಮ್ಮ ಇಂಚಿಡು ನಮ್ಮ ಸಣ್ಣ ಲಾತಂಡು ಇಂಚೊಪ್ಪಡು. ಮೂಲು ಹೆಡ್ ಹೆಡ್ ಆಫೀಸ್ದಾರು ಉಂತುದೇರೆ ಎಂಕನ ಕುಕ್ಕಿಂಗ್ the ಅಮ್ಮನಗಲ್ ಕಲ್ಪ ಓಡು. ಅರೆ ನಂಚ ತೋಜೊರ್ಚಿ ನಾಚಿಗೆ ಆಪುಂಡು ಪಾಪ. ಆಯ್ತು, ಈರ್ನ ಮೋಣಿ ಈತ್ ಮಲ್ಲಾರ್ಪುಂಡು. ಯಾನ್ ಅರಡ ಮಂಡಿ ಇರ್ ಪೋಲಿ ಪಿದಡಂಬಲೆ ಪೊರ್ಲಾಲೆ ಅಟಿಲ್ ಮಲ್ಪೆರಡು ಮಂಡೆ ಐಗ ಯಾನ್ ಪಿದಡ್ದ ಪೊರ್ಲಾತೆಗೆ. ಅಯ್ಯೋ ದೇವ, ಅತ್ತ ಬೆಯ್ಯಾಡು ತುಲೆ. ಇತ್ತೆ ಒಂಜಿ 10 ಮಿನಿಟ್ ನಮ್ಮ ತೌತೆ ಬೇಯ್ದುಂಡು ತುಲೆ. ಲಾಯ್ಕ್ ಬೇಯ್ದಂಡು. ಈತ್ ಬೇಯೋಡು. ಬೊಕ ಬೇಯ್ತಿಜಿರಲ್ಲ, ಲಾಯ್ಕ್ ಆಪುಜಿ ತುಲೆ. ಈತ್ ಬೇಯೋಡು ತುಲೆ. ಇಂದೆ ಇಂಚ ಬೇಯೋಡು ತುಲೆ. ಒಂದು ನಮ್ಮ ಭಾಗ ಮಲ್ಲತೆ ಅವು ಇಂಚ ಓಪನ್ ಆವೊಡು. ಇತ್ತೆ ನಮ್ಮ ಈತ್ ಪೊರ್ತಾನಗ ತೂ ಅಂತೆ ಕಮ್ಮಿ ದೀದು. ಬೊಕ ನಿಗಲು ಪುಲಿ ಬೊಕ ಬೆಲ್ಲ ನಿಗಲೆ ಗೇತ್ ಬೋಡು ಅಂತ ಒಲೆ. ನಮ್ಮ ನೀರೈತ ನಕ್ಕನಾಗ ನಮಕ್ ಪುಲಿ ಪುಲಿ ಉಪ್ಪೊಡು. ಎಂಕಲೆ ಒಂಚೂರು ಪುಲಿ ಕಮ್ಮಿ ಆಂಡ ಅಂಚ ಎಂಕಲ್ ಕೂಡ ಒಂಚೂರು ನೀರು ಪಾಡಿಯ. ಆಡ್ಬಕ ನಮ್ಮ ಕಡೆ ರೀತಿನ ಮಸಾಲ ಉಂಡತೆ, ಮಸಾಲ ಐಕ್ ಪಾಡೋಡು. ಐಕ್ ತೂ ಮೆಲ್ಲ ಓಡು ಪಾಡೋಡು ಮಸಾಲ. ಕಡೆ ರೀತಿನ ಮಸಾಲ ಐಕ್ ಪಾಡೋಡು. ನೀರ ಆತೆ ಯಾವುಂಡು. ನಮ್ಮ ಒಂಜಿ ಚೊಂಬು ನೀರು ಪಾರ್ದತೆ ತೌತೆ ಬೇಯರಿಗೆ, ಆತೆ ಯಾವುಂಡು. ಬೊಕ್ಕ ಬೋಡ ನಿಗಲ್ ತೂವೊನೊಲಿ, ಅಡ್ಜಸ್ಟ್ ಮಲ್ತೊನೊಲಿ ತುಲೆ. ಮಿಕ್ಸಿ ದಕ್ಕಿನ ನೀರ್ಲ್ಯಾನ್ ಒಂದು ಉಪಯೋಗ ಮಲ್ದಜ್ಜಿ, ಐಟೆ ದೀತೆ. ಬೊಕ್ಕ ನೀರು ಕಮ್ಮಿ ಆಡ ನಮ್ಮ ಐಕ್ ಪಾಡೊಲಿ. ಇತ್ತೆ ತುಲೆ, ಲಾಯ್ಕ್ ಪೊರ್ಲುಡೆ ಬೆರಕೆ ಅನ್ಪೊಡು. ಮಸ್ತ್ ಗಸಿ ಗಸಿ ಅತ್ತು ಅಂತೆ ರಸ ತಲಕ್ಕ ಆವಡು. ನಮ್ಮ ಮೀನ್ದ ಕೈಪುರ ಮನ್ಪಾತೆ ಆತ ದೊಟ್ಟು ಬೋಡು. ಮಸ್ತ್ ತೆಲೂಪುಲತ್ತು. ಮಸ್ತ್ ನೀರ್ಲತ್ತು, ಮಸ್ತ್ ದಪ್ಪಲತ್ತು. ಉಪ್ಪು ಪೂರ ಬೊಕ್ಕ ತೋಡು, ಒಂಜಿ ಕೊದ್ದಿ ಬರಡುಂದು ತುಲೆ. ಅಮ್ಮ, ಪಾಡುಡೆ ನೀರು ಮಿನಿ ಪಾಡುಡೆ. ಚೂರು ಪಾಡ್ಗತೆ. ನಾನು ತುಲಿ ಮಿಕ್ಸಿ ತೆಗೆದಿನ ನೀರುಂಡು, ಅವೇನು ಪಾಡಿಗೆ ನಾನು ಯಾವತ್ತೆ. ತುಲೆ, ಈತ್ ಹದಪ್ಪನಾಗ ನಮ್ಮ ಎಡ್ಡೆ ಬೆರಕೆ ಮಲ್ತಿದ್ದು ಅವೇನು ತೂ ಫುಲ್ಲು ದಿಕ್ಕ ನಾನ ಒಂದು ಎಡ್ಡೆ ಕೊದ್ದಿಯಾಡು ನಾನು. ಇದು ತುಲೆ, ನಮ್ಮ ಕೈ ಪಾತಂಡು ಕೊದ್ದೆಂದುಂಡು ತುಲೆ. ಲಾಯ್ಕ್ ಗಳ್ಳು ಗುಳು ಗಳ್ಳು ಗುಳು ಕೊದ್ದೆಂದುಂಡು. ಬಾಯಿ ಓಪನ್ ಮಲ್ಪನಾಗ ಆಯ್ತಾ ತೂ ಮೆಲ್ಲದಿ ಓಡು ತುಲೆ. ಲಾಯ್ಕ್ ಆತನು ಕಮ್ಮೆನ ಬರೋದುಂಡು. ಉರ್ದ ಬೇಳೆ ಮಾತ ಪಾರ್ದತೆ, ಎಡ್ಡೆ ಕಮ್ಮೆನ ಬರೋದುಂಡು ತುಲೆ. ಈ ಹದೊಟು ಪೊಡಿ ಅಂತನಿಗಲೆ ತೋಜವೆ. ಏತ್ ಹದೊಟನೆ ಈತ ದಪ್ಪ ಪೊಡುದೆ. ಮಸ್ತ್ ನೀರ್ಲತ್ತು. ನಮ್ಮ ಬಂಗುಡೆದ ಪುರ ಕೈ ಕಜಿಪ್ ಮನ್ಪತೆ ಆತ್ ದಪ್ಪೊಪ್ಪೊಡು. ಇತ್ತೆ ಆತುಂಡು ನಮ್ಮ. ಇತ್ತೆ ಕೊದ್ದಿ ಕೊದ್ದೆಂದುಲು ಉಂಡು. ಲಾಯ್ಕ್ ಸ್ಲೋ ಉಪ್ಪಡು, ತೂ ಕಮ್ಮಿ ಉಪ್ಪಡು. ನಮಕ್ ಒಗ್ಗರಣೆ ಕೊರ್ರೆ ಉಂಡು. ಒಗ್ಗರಣೆ ಕೊರ್ಕ. ಇಪ್ಪೆದ ಮೇಟ್ ನಮ್ಮ ಒಗ್ಗರಣೆ ಕೊರ್ಕ. ಒಗ್ಗರಣೆಗೆ ನಮ್ಮ ಇಂಚಿನೊಂಜಿ ಒಗ್ಗರಣೆ ಕೊರ್ಪಿನ ನೋಡು ಆಡ್ಬೇಕ. ನಮ್ಮ ಒಗ್ಗರಣೆಗೆ ಮುಲ್ಪ ತುಲಿ ಒಂಜಿ ಚಮಚದ ಉರ್ದ ಬೇಳೆ. ಒಗ್ಗರಣೆಗೆಲ್ಲ ಉರ್ದ ಬೇಳೆ ಪಾಡುವ ನಮ್ಮ. ಉರ್ದ ಬೇಳೆ ಆಡ್ಬೇಕು. ಒಂಜಿ ನಾಲೈನ್ ಎಸಳು ಬೆಳ್ಳುಳ್ಳಿನ ಗುದ್ದುದು ಗೆತ ನೋಡು. ಒಂಜಿ ಕೆಂಪು ಮುಂಚಿ, ಬೊಕ ಒಂಜಿ ಎಸಳು ಬೇಸೊಪ್ಪು, ಬೊಕ ತಾರದೆಣ್ಣೆ. ನಮಕ್ ಇತ್ತೆಲ್ಲ ಏನ ಅಗನನೇ ಪಾಡೊಂದಿಲ್ಲ ತುಲಿ. ನಮ್ಮ J K pure oil pure life, J K ಮಿಲ್ಲುದಗನ ತವ್ ಬೆಚ್ಚಾವಡು ತುಲಿ. ಇತ್ತೆ ಬೆಚ್ಚಾತಂಡು. ತಾರೆದ ಎಣ್ಣೆ ಪಾಡ್ಗ. ಒಂತೆ ಯಾವುಂಡು, ಒಂಜಿ ಮೂಜಿ ಚಮಚದಾತ ಪಾಡ್ಲೆ ಯಾವುಂಡು ತುಲಿತ. ಎಣ್ಣೆ ಬೆಚ್ಚಾತನೆ. ಎಂಕ್ ಸಾಸೆಮಿ ಪಂಡ್ರೆ ಮದತ್ ಪೋಂಡು. ನಮ್ಮ ಒವ್ವೇ ಒಗ್ಗರಣೆ ಕೊರ್ಪಡಲ್ಲ, ನಮಕ್ ಸಾಸೆಮಿ ಬೋಡೆ. ಒಂಜಿ ಚಮಚದಾತ ಸಾಸೆಮಿಲಗೆ ತೊಂದೆ. ಎಣ್ಣೆ ಬೆಚ್ಚಾಯಿ ಪೆಟ್ಟಿಗೆ ನಮ್ಮ ಸಾಸೆಮಿ ಪಾಡೋಡು. ಸಾಸೆಮಿ ಪಟ ಪಟ ಪುಡ ಉಂಟು ತುಲೆ. ತುಲೆ, ಪುಡಾರೆ ಪತ್ತಂಡು. ಪುಡನಾಗ ನಮ್ಮ ಇಕ್ ಬೆಳ್ಳುಳ್ಳಿ ಪಾಡ್ಗ. ನಮ್ಮ ಗುದ್ದು ದೀತತೆ ಬೆಳ್ಳುಳ್ಳಿ, ಅವೇನು ಪಾಡೋಡು. ತೂ ಕಮ್ಮಿ ಇದಿಲ್ಲ ನಿಗ್ಲು, ಜಾಸ್ತಿ ಒರ್ಚಿ. ಬೆಳ್ಳುಳ್ಳಿ ಪಾಡ್ದು ಬೇಸೊಪ್ಪು ಪಾಡ್ಗ. ಬೇಸೊಪ್ಪುಡು ನೀರು ಉಪ್ಪುಂಡು. ಅಡಕ ಮುಂಚಿನ ನಮ್ಮ ಇಂಚ ಭಾಗ ಮಲ್ತು ಪಾಡೋಡು ತುಲೆ. ತುಲೆ, ಮುಂಚಿನ ಭಾಗ ಮಲ್ತು ಪಾಡೋಡು. ಬೊಕ ಉರ್ದ ಬೇಳೆ ತುಲೆ. ಒಂದು ಚಮಚದಾತ್ ಉರ್ದ ಬೇಳೆಗೆ ತಂದೆ. ಕಮ್ಮೆನ ಬರ್ಪುಂಡು ಒಗ್ಗರಣೆಗೆ ಉರ್ದ ಬೇಳೆ ಪಾಡ್ನಿರ್ದವರ. ಓಕೆ, ನಮ್ಮ ಮಾಮಿ ಒಂದು ಬೆಳ್ಳುಳ್ಳಿ ಬೇಸೊಪ್ಪುದ ಇಂಚಲ ತುನ್ಮಲ್ ಪಾಡು ನಿತ್ಯರು. ಒಂದು ಲಾಯ್ಕ್ ಕಾಯೋಡು. ಅವು ಬೆಳ್ಳುಳ್ಳಿ ಪೂರ ಕಲರ್ ಚೇಂಜ್ ಆಪುಂಡು. ಅಂಚೆನೆ ಬೇಸೊಪ್ಪುಲ ಅಂಚೆನೆ ಬಾಡುಂಡು. ಎಡ್ಡೆ ಕಾಯೋಡು ಅವು ಎಣ್ಣೆಡ್ ತುಲೆ. ಇತ್ತೆ ನಮ್ಮ ಒಗ್ಗರಣೆ ಎಡ್ಡೆ ಕೆಂಪಾತಂಡು. ಬಂದ್ ಮನ್ಪುಗ. ಮುಲ್ಪ ನಮ್ಮ ಕಜಿಪುಲ ಅಂಚೆನೆ ಕೊದ್ದೊಂದುಂಡು. ನಮ್ಮ ಇತ್ತೆ ಬಂದ್ ಮಲ್ಪುಗತೆ ಒಂದೇನು నేను ಬಂದ್ ಮಂತದು ತಲೆ ಕೊದ್ದೊಂದುಂಟುಲೆ. ಉಂದೆಕ್ ನಮ್ಮ ಒಂದು ಒಗ್ಗರಣೆಯನ್ನು ಪಾಡೋಡು ಎಲ್ಲ ಪಾಡೋಡು. ಪಾಡ್ದು ಪಾಡ್ದು ಮೋಪುನ್ ಬೊಡ್ಚಿ ಅಂಚೆನೆ ಮುಚ್ಚಿದೀಕ ಒಂಜಿ 5 ನಿಮಿಷ ಇಂಚೆನೆ ಉಪ್ಪಾಡು. ಆ ಒಗ್ಗರಣೆ ಪಾಡ್ದಿನ ಪೂರ ಒಯ್ತು ನೋಡು ಕಜಿಪು ಅಂಚ ಒಂಜಿ 5 ನಿಮಿಷ ಇಂಚೆನೆ ದೀಕ ನಮ. ಇತ್ತುಲೆ ಒಗ್ಗರಣೆ ಪಾಡ್ದು 5 ನಿಮಿಷ ಆತಂಡು. ಹಾ ಕಮ್ಮೆನದಲೆಗೆ ಎಡ್ಡೆ ಬರೊಂದುಂಡುಂದೆ ತೌತೆದ ಕಜಿಪು ಮಿಕ್ಸ್ ಮಲ್ಪುಗ ಎಡ್ಡೆ ಒಗ್ಗರಣೆ ಪೂರ ಬೆರಕೆ ಆವೊಡು. ತಲೆ ಕಲರ್ ತುಲೆಗೆ ಇಂಚ ಆತು ನಮ್ಮ ಕಜಿಪುನ್ನೆಕ್ ಪಾಡ್ಗ. ತೌತೆದ ತುಂಡು ಇತ್ತೆ ಕಜಿಪು ರೆಡಿ ಆತಂಡು. ನಮ್ಮ ಟೇಸ್ಟ್ ರುಚಿ ತೂಪಿನಂಚಿನ ಪೊರ್ತು ಯಾನೆ ಕಡೆ ಪಂದಿತ್ತೆ ತೊಲೆ ನಿಗಲಿಗ ಇಂಚನೆ ಬಲ್ ನಮ್ಮ ಮೀನಿಗೆ ಇಂಚ ಕಟ್ಟು ಪಾಡು ಅಂಚದಲೆ ಇಂಚ ಕಟ್ಟು ಪಾಡು ನಿತ್ತದಲೆ ನಮ್ಮ ತೌತೆಗೆ ಇಂಚ ಕಟ್ಟು ಪಾಡ್ದಿತ್ತವು ಏನಕ್ಕೆ ಪಂಡಂಡ ಅವು ಐತ ಮಸಾಲ ಉಂಡತೆ ನಮಕ್ ತಿಂಡ್ರೆ ಲಾಯ್ಕ್ ಆಪು ಇಂಚ ಓಪನ್ ಆದುಪ್ಪುಂಟುಲೆ ತೌತೆ. ಅದೇ ಐತೋಡ ಅವು ತೌತೆದ ಬೇಯ್ದಿನ ನೀರು ಉಪ್ಪುಣದೆ. ಅವು ತಿಂಡ್ರೆ ಬಾರ್ ಲಾಯ್ಕ್ ಆಪುಂಡು. ಅಂಚನೆ ಟೊಮೆಟೊ ಅಲ್ಲದುಲೆ ಟೊಮೆಟೊ ಪಾಡ್ದುಪ್ಪತೆ ಅವುಲ ಅಂಚನೆ ಮಲ್ಲ ಮಲ್ಲ ಪೀಸ್ ಮಲ್ಪೆ ಬಂದಿತ್ತ ಲಾಯ್ಕ್ ಆಪುಂಡು. ಅಂಚನೆ ಆಯ್ತು ಗ್ರೇವಿ ತೊಲೆ ಪಂಡ್ರೆಜ್ಜಿ ನಮ್ಮ ಬಜ್ಜಿ ಬಾಯಿಗ್ಲು ತಿನ್ನೋಲಿ ಯಾನ್ ಎದಗಲ ಅಂಚನೆ ತೌತೆ ಗೊದ್ದೆಲ್ ಮಲ್ ತಿನ್ನದು ಇಲ್ಲಡ್ ಮೀನ್ ಇತ್ತೆಡ ಇಂಕ ಸುರುಕು ಒಂದು ತಟ್ಟೆ ಬೋಡ ಅಮ್ಮ ತಗೊಂದಿಲ್ಲೇರು. ಬೊಕ ನಿಗಲೆಗ್ ಖಾಲಿ ನುಪ್ಪುಂಡ್ರೆ ಮಾತ್ರ ಒಂದು ತೌತೆದ ಪುಲಿ ಕೊದ್ದೆಲು ಒಂದು ತೌತೆ ಪುಲಿ ಕೊದ್ದೆಲು ನಿಗಲು ರೊಟ್ಟಿಲೆ ತಿನ್ನೋಲಿ ಬಾರಿ ರುಚಿ ಆಪುಂಡು ಅವು ರೊಟ್ಟಿ ತಿಂಡ್ರೆಗ್. ಎಂಕಲ್ ಎರಡು ಮಾತ ತಿನ್ಪೇರು. ಬೊಕ ಕೆಲವರು ಚಕ್ಕುಲಿ ಪೂರ ಕಟ್ ಮಲ್ತು ಪಾಡುವೆರತೆ. ಚಕ್ಕುಲಿ ಕಟ್ ಮಲ್ತು ಒಂದೆತ ಖಾಲಿ ಗಸಿಗೆ ತೊಂದು ಚಕ್ಕುಲಿ ಪೂರ ಕಟ್ ಮಲ್ತದು ಪಾಡುವೆರ್ ಅವು ಲಾಯ್ಕ್ ಆಪುಂಡು. ದೆ ತೌತೆ ತಿನ್ನಗ ಅವು ನೀರುಂಡತೆ ತೌತೆದ ಭಾರಿ ಟೇಸ್ಟ್ ಅಲ್ಲಿ ಬತ್ತೆ ಮೂಲು ಅಡ್ಡ ಗೊಬ್ಬೊಂದಿತ್ತೇರು ತಿನ್ಬಾ ತೌತೆ ಇಡೀ ಕೊರ್ಬೇಡ ತೌತೆ ಉಂಟ್ಲೆ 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 ಬಟಾಟೆ ಬಟಾಣಿಗಸಿ ಇಷ್ಟ ಇಜ್ಜಿ ನಮಕ್ ತೌತೆ ಅಂಡಲ ಇಷ್ಟ. ತುಲೆ ಅವು ಅಗ್ಯನಗ ಐತ ನೀರು ಪೂರ ಬರ್ಪುಂಡತ್ತ ತೌತೆದ ಖುಷಿ ಆಪುಂಡತ್ತ ಮಸ್ತ್ ಇಷ್ಟ ಅವು ಜೋಕ್ಲೆಗ್ ಮೊಗಲೆಗ್ ಎಂಕಂತೂ ಮಸ್ತ್ ಇಷ್ಟ ಒಂದು ಕಜಿಪುಂದು ಇಷ್ಟ ಅವ ಕ್ಲಿಯರ್ಲ ಇಜ್ಜೆರ್ ಅಂದೇನು ನೋಡಿ ಎಂಕ್ ಒಂದು ನಮ್ಮ ಉಡುಪಿದ ಮಾತಕನ ಇಲ್ಲಡ್ ಮಲ್ಪುನಂಚಿತ್ತಿನ ತೌತೆ ಪುಲಿ ಕೊದ್ದೆಲ್. ಇತ್ತೆ ತುಯ್ಯರ್ ಅಮ್ಮ ಮಲ್ದಿನ ತೌತೆ ಪುಲಿ ಕೊದ್ದೆಲ್ ಎಂಚ ಆತನಂದು. ಈ ಒಂಜಿ ವಿಡಿಯೋ ನಿಕಲಿಗೆ ಇಷ್ಟ ಆತನಂದು ಏನೊಂದುಲ್ಲೆ ಬಕ ಮಸ್ತ್ ಸುಲಭ ಉಂಡು. ನಿಕಲು ನಿಕನ ಫ್ಯಾಮಿಲಿ ಮೆಂಬರ್ಸ್ ನೊಟ್ಟುಗ್ಲ ಈ ಒಂಜಿ ರೆಸಿಪಿని ಶೇರ್ ಮಲ್ಪ್ಲೆ. ಅಂಚನೆ ಎನ್ನ ಚಾನೆಲ್ ಅಂತೂ ಒಂದು ಪ್ಲೇ ನನ್ನ ಒಂಜಾತ್ ಎಡೆಡ್ಡೆ ರೆಸಿಪಿ ದೊಟ್ಟುಗು ಯಾನ ನಿಕ್ಲನೆ ದುಂಬತ್ತ ಬರ್ಪೆ. This is Priyanka Santosh signing off. ಮಾತೆರೆಗ್ಲ bye bye.